ಕರೋಡ್ಪತಿ ಆತ ನಾನು ಒಯ್ಯೋತ್ತು ಮಳ್ಳ ಬಾಯಿ ಮಾರ ಬ್ಲ್ಯಾಕ್ ಅಂಡ್ ವೈಟ್ ತುನಗ ಇಂಚ ತೋಜೇರು ಐದು ಪಕ್ಕ ಅಪ್ಗ್ರೇಡ್ ಆಂಡ್ ಇತ್ತೇದಿಲ್ಲ ಇತ್ತೆ ಇಂಚೊಳ್ಳೆ ಕ್ಲಾಪ್ ಕೊಡ್ಲೆ ಹ್ಯಾಪಿ ಹಾಯ್ ಮಾತಾಡಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಡ್ರೀಮ್ ವ್ಲಾಗ್ಸ್ Kudla. ಇನಿ ನಾನು ಬಂಟ್ವಾಳ ಮಾಮಿಲ್ಲಾಡು ಇನಿ ಮಾಮಿನಲ್ಲ ಮ್ಯಾರೇಜ್ ಆನಿವರ್ಸರಿ 33 years ಆಂಡ್ ಇನಿ ನಿಕ್ಲೆಗೆ ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಈ ವಿಡಿಯೋ ಪಾಡೋದಿದೆ ಬಟ್ ಆಲ್ರೆಡಿ ಇರಿಂಟಿ ಎಕ್ಕಡದಿಂಚು ಕಿರಿಕಿರಿ ಕೊಡೋದುಂಡು 2 year ದಿಕ್ಕುಜಿ ಅಂಚರಿ ನನಂಜಿ ವಿಶೇಷದ ಪಂಡ ಇನಿ ದಿಕ್ಷಿನಲ್ಲ ಪಂಡ ಇನ್ನು ಮೆಗ್ಗನ 29 years ಬರ್ಡೇ ಬ್ಯಾಂಗ್ಳೂರಲ್ಲೇ ಒಲಿಪಾಯ ಮಾತ್ರ ಈ ಸರ್ತಿ ನೆಕ್ಸ್ಟ್ ಬರ್ರೌಂಡಿಗೆ ಅಪಗ ಪಾರ್ಟಿ ಮಲ್ಪುಗ ಇನ್ನಿತ್ತ ಪಾರ್ಟಿ ಮೂಲ ಉಂಡು. ಸೊ ಇನಿ ಸ್ಪೆಷಲ್ ದಾದ ಪಂಡ ಇನ್ನಿತ್ತ ಬ್ಲಾಗ್ ಕೋರಿ ಸುಕ್ಕ ಉಂಡೆ ಕೋರಿ ಸುಕ್ಕಲ ಉಂಡು ಸೇಮೆ ತಡ್ಡೆಲ್ಲ ಉಂಡು ಮಾಮಿನ ಸ್ಪೆಷಲ್ ತೂಕ ದಾದ ಮಾತ್ರ ರೆಡಿ ಆವೊಂದುಂಡು ನಲ್ಲ ಬ್ರಷ್ ಆತಿಜಿ ನನ್ನ ಬ್ರಷ್ ಮಲ್ಪೋಡು ಬ್ರಷ್ ಕಂದಜಿ ನನ್ನ ಕುಕ್ಕುದೇನೆ ಗತಿ ಕೂಲ್ದೆಕ್ಕ ಬ್ರಷ್ ಬತ್ತೊಮ್ಮೆ ಇಜ್ಜ ಅಂಚಾದ ಮುಕ್ತನ ಮುನ್ನ ನಕ್ಲನ ಮಲ್ಲ ಕುಕ್ಕುದ ಮರ ಉಂಡು ಓಡಿನ ಕುಕ್ಕುದ ಮರ ಮೂಲೆಟೊಂಜಿ ಎಲ್ಲಿ ಆಯ್ತು ಉಪ್ಪುದೇ ನಾಲಿರ ಇನ್ನಿಟ್ಟು ಕುಕ್ಕನಾಗ ಅದು ಕರೋಡ್ ಬತ್ತೆ ಆಪೆ ನಾನು ತೂಕ ಟ್ರೈ ಮಲ್ಪುಗ ಕುಕ್ಕುದೇ ರೇಟ್ ಇದೇಂದ ಅಗ್ಗಿಯೋಡ ಅಷ್ಟಕ್ಕೆ ಬೇ ನಿನ್ನೆ ಮುಸುಂಡು ಅಲ್ಲಿ ಆಕ್ಚುಲಿ ದಾದ ಗೊತ್ತುಂಡೆ ಮಲ್ಲ ಶಾಲ್ ಬಿಲ್ಡಪ್ ಕೊರ್ಪರೆ ಅರಗೆ ದೆಪ್ಪರೆ ಗೊತ್ತಿದೆ ನಿಂಚ ಒಂಚೆ ಇಂಚ ನ್ಯಾಚುರಲ್ ಕೂಲ್ ಅಂಚ ಇನ್ನು ಟಿಂಚೊಂಡಿ ಇದು ಅಂಚವ ಅದೇ ಅದು ನೀನು ತೆಕ್ಕೋಲ್ಲ ಅದ ಕಕ್ಕು ತೆಕ್ಕೋಲ್ಲ ಬ್ರಷ್ ಇದು ಒಂದು ಕುಕ್ಕುದಿ ರೇಟ್ ಎಂಜಿನ ಪೇಸ್ಟ್ ಮಾಡ್ದಕ್ಕೆ ಅದನ್ನ ಚುಚ್ಚೋಡು ನೆಕ್ ಪೇಸ್ಟ್ ಮಾಡೋಡು ಕದೆ ಕೊಡು ದೋಸ್ಪವೆ ನಮ್ಮ ಚುಚ್ಚಿದ ಕೊರಡಾ ಅದೇ ಹೊತ್ತಾಕಾಯ್ತು ಪೇಸ್ಟ್ ನೆಕ್ ಫಸ್ಟ್ ಮಾಡು ಪಲ್ಲೆ ಸಮಸ್ಯೆ ಅದೇ ಕೋಡ ರಾತ್ರಿ ಶುರು ಮಾಡಿದೆ ಕರೆಂಟ್ ಇಂಜಿನ್ ಒಲ್ಲ ಕೇಬಿದಾಕ್ಲು ಕೈ ತಲ್ದಿಗೆ ಅಂತ ಇನಿ ಮಾಮಿನಲ್ಲ ಆ ಕೋಡೆ ಆನಿವರ್ಸರಿ ಸೆಲೆಬ್ರೇಷನ್ ಇನಿ ಗೊಂಗೆ ನೊಂಗೆಲು ಪುಟ್ಟನೇಟ ನುರೇ ಬೈದನಿಗೆ ಕೂಲಿಡು ತುಕ ಇತ್ತ ವ್ಲಾಗ್ದ ಸ್ಪೆಷಲ್ ಕರೆಂಟ್ ಇಜ್ಜಿ ಮಾಮಿಗೆ ಕಚಿಪದ ಪ್ರಾಬ್ಲಮ್ ಚಮ್ಮಿ ನಿನ್ನ ಇಲ್ಲೋ ಕೆಲ ಚಮ್ಮಿನ ಚಾರಾಡಿ ಆಂಡು ಬಟ್ ಗೊಂಗನಕುಲ್ಲೇರು ಬ್ಯಾಟ್ಮ್ಯಾನ್ ಗೊಂಗ ಕರೆಂಟ್ ಇಜ್ಜಿ ಲೋ ವೋಲ್ಟೇಜ್ ಉಂಡು ಎನ್ನ ಮೊಬೈಲ್ ಚಾರ್ಜ್ಲ ಇಜ್ಜಿ ಮೊನ್ನೆ ವಾಚ್ದೇ ಇದೆ ಹೊಸತ್ತು ಆಯ್ತಲ್ಲ ಕಡೀರಿ ಪಾರ್ಟಿ ಉಂಡಿಗೆ ಅಲ್ಲ ಮಣಿ ಪೂಜೆಯ ಒಯ್ಯೋತ್ತು ಮಳ್ಳ ಬಾಯಿ ಮಾರ ಇನ್ನು ಪೇಸ್ಟ್ ಮಾತ್ರ ನೆಕ್ಕೆ ವೇಸ್ಟ್ ಆಯ್ತು ಮಾರಾಟ ರಡದಿನ ಕೂಲಿ ದೆಪ್ಪುನಿಗೆ ಅದ ಎಣ್ಣೆ ಕಾಡಾತಂಡಿ 5 ಗಂಟೆಗೆ 5 ಗಂಟೆ 12 ಬರಲ್ಲ ನಿಂತ ಪುಟ್ಟ ಕೂಲಿ ದಕ್ಕೇನಾ ಎನ್ನಲ್ಲ ಅಣ್ಣ ಪಕ್ಕಡೆಗೆ ಪಚ್ಚಿ ಮೇ ಅವು ಹೆಡ್ಲೈಟ್ ಹಾಕಿಲ್ಲ ಕಾಪು ಇದು ಹೆಡ್ಲೈಟ್ ಹಾಕಿ
ಅಲ್ಲಿಗೆ ತುಲೆ ಕೂಲಿ ಎಕ್ಸ್ಟ್ರಾ ಒಂದು ಬೈದು ಕೂಲಿ ಒಂದು ದೆಕ್ಕದು ನಾನೊಂದು ಕೂಲಿ ಬೈದು ತೂಕ ಜಮ್ಮಿ ವರ ಕರೆಂಟ್ ಬರಡು ಮಾಮಿ ಫುಲ್ ಬೆಚ್ಚಡುಲ್ಲ ಇನ್ನು ಕರೆಂಟ್ ಇಚ್ಚಿ ಇದನ್ನು ಸೇಮ್ ದಡ್ಡ ಎತ್ತದು ಅನ್ಸದಿ ನೀ ಕಾಂಡೆ ರೊಟ್ಟಿ ಆಕ್ಚುಲಿ ಕರೆಂಟ್ ಇಜ್ಜಂದ್ರೆ ಸೇಮದೆ ಇಜ್ಜಂಡೆ ಇಡ್ಲಿ ಇತ್ತೀನಿ ಇತ್ತ ನಾನು ಸೇಮದೆ ಉರ್ದು ಕಡೆ ಕಡೆ ಐಕ ಮಾಡೋಚ್ಚಿ ಬರಿಡ್ದಿಲ್ಲ ಕಾಂಡೆ ತಿಂಡಿಜ್ಜಿನಲ್ಲ ಹಾಪುಡು ಚಾವುಜಿ ಬೋಡೆ ಇದು ಮುನ್ನ ಏಪಲ ಬ್ಲಾಗ್ ಬರ್ತಾರೆ ವಿಡಿಯೋ ಹೋಗ್ಬಿಡಿಗೆ ಅದಾ ವಿಡಿಯೋ ಎಂತ ಬಲಿಪುಂಡೆ ಈ ಸಲ ಮೊನ್ನಾಗ ನಲ್ಲ ಪೊಣ್ಣು ತೆಗೆದಿದ್ವಿ ಒಂಜಿ ಪೊಣ್ಣಿತ್ತನ ನಲ್ಲ ಮರ್ಯಾದೆ ಪ್ಲೀಸ್ ಮೊನ್ನೆ ಇದಿತ್ತ ಸ್ಪೆಷಲ್ ಸೇಮದಂತೆ ನುಂಗಲ್ ಚಮ್ಮಿ ಬಾರಿ ಬಂಗಡ ಒತ್ತೊಂದುಲ್ಲ ಅಲ್ಲಿ ಬೇತ ಕೊಟ್ಟಿಟ್ಲೆ ಬರುವೆ ಅಡ್ಡೆ ಒತ್ತನಾಗ ಬಂದಿಕಾಯ್ತು ಸೇಮದ ಒತ್ತು ನೇಟ್ ಆಯ್ತಾ ಬೋಟ್ ಕಟ್ಟಾತನು ಆಣಿದ ಇದು ಮಲ್ತಂದಲ್ಲ ಬಂಗಾಡು ಇದು ಆಣಿದ ಕತ್ತ ಸೇಮದಂತೆ ಆಣಿದಂತ ದಾಲಾಪು ಜಬ This is very difficult. ಕಾಂಕ್ರೀಟ್ ಚಪಾತಿ ಬಂತು It just on it ani paadne ate tulita it already tunda daanne onjonji ನಾಲ್ ಹೊರಿದ್ರು onjonji atte onjonji ani katta nanda jaartene ಒಂದು ಇಂಚ ಸೇಮೆದ ಮನೆಯಲ್ಲಿ ಒಂದು ಆನೆಯ ಕತೆ ಒಂದು ಆನೆಯ ಕತೆ ಆತನು ಸೇಮೆದ ಈತ್ ಬಂಗಾಡ ಮಲ್ಕೊಡು ಲಾಸ್ಟ್ ಗಾಜಿನ ಮುನ್ನ ಟೂಲ್ಸ್ ಸ್ಕ್ರೂ ಡ್ರೈವರ್ ಇದ್ದೀನಿ ಬರ್ಸ ಬರೋದು ಐಟೈಗೆ ಮುನ್ನ ನಾಲ್ಕು ಗೊಬ್ಬರ ಹೋಗ್ತೀರಿ ಮೊಲ್ಲೆಪ್ಪೆರ పోయాలి గెంతు చేరు ಎಲ್ಲ ಮೆಲ್ಲ ತೂಕ ಮಾಮಿನ ನೆರ್ರೆ ಗಂಟಲ ಬರ್ಪೆರ ಗೊತ್ತುಜ್ಜಿ ಮಾಮಿ ಪೋಸ್ತಿರ್ ಲೆಪ್ಪೆರೆ ಒಳ್ಳೆ ಚಂಡಿ ಅದು ಗೊಬ್ಬನ ಸೀನೆ ಕ್ರಿಕೆಟ್ ಈ ನಮ್ಮೆಲ್ಲ ಗೊಬ್ಬಡ ಮಾರೆ ಮುನ್ನಪ್ಪೆ ಕೋರಿ ರೆಡಿಯಾಗಿ ಒಂದೊಂದು ಇನ್ನಿಲ್ಲ ಉಂಟು ಕೋರಿ ಸುಕ್ಕ ಮಗ ಬೈಯಾಗ ವಡೆ ಉಂಡಿಗೆ దీని సుక్కద బ్లాగ్ పన్పుజి పన్ రెసిపీ పాడుజి ఇగుల నా ಹಾಕ್ಕೋರೆ ಇಂಕ ರೆಸಿಪಿ ಪಾಡೇಡ ಹಿಯಪಲ ಹಿಂಚಿನ ಮಾರೆ ಸುಕ್ಕ ಅಂದ್ರೆ ನಾಗೇಶನ್ನ ಮಾರ್ಕೆಟ್ ಪಿದೆ ಬೋದಿತ್ತೇರಿ ಚೆನ್ನ ಮುಲು ಪೆಲಕ್ಕಾಯಿ ಹತ್ತಂಡೆ ಒಂದು ಕೆಲವು ಅಂಡ ಲಾಸ್ಟ್ ಟೈಮ್ ನನಗೆ ಹಾಳಾದಿತ್ತಾನೆ ಪಿಂಕಿ ಪಣನಿತ್ತಲ್ಲಿ ಸರ್ ನೀ ಪಾದಂತ ಕೊನೋಡು ಒಂದು ದೇಪ ದೇಪ ಮಾಮಿ ಅದೇ ಬಿಡ್ಲೆ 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 ಅಂದೆ Mantu tultu, papa ndu de punu ko dad ni. La ye pat ar de pir. Ya gandi. Dil alpa. La ye pat itu bangga unda tapala kay tepara. Ala ye pala. Ay kalpu kana. Katti de to. Chame. Dikra goda pa. Yelle. ಒಂದಪ್ಪ ಇರೋದುಂದೆ ಓಲುಂಡು ಇದು ಮೂಜಿನ ರೌಂಡದ ಚಾ ಶಮ್ಮಿ ಸ್ಪೆಷಲ್ ನುಂಗೆಲ್ ಚಾ ನುಂಗಿಲ್ ಚಾ ಇಂಚಾ ಪಂಜಿದ್ದು ಆ ಪೇರು ಕೊಟ್ಟದಲ್ಲಿ
ಸಿ ಬೈ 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 ಅಬ್ಬಾ ಅಪ್ಪಿದ ಸುರು ಸಿಯ ದೇವರೇ ಜೋಕ್ಲನ ಐಜಿ ಹತ್ತಿ ಬೇಡ ಕೊರ್ಲೆ ಇಲ್ಲ ಪಿಂಕಿ ಅಪ್ಪ ಕ್ಯಾಚ್ ಬರ್ತದೆ ಕ್ಯಾಚ್ ಪತ್ತರ ತರ್ರೆ ಬಲ್ಲೂರು ಜಪ್ಪ ಕ್ಯಾಚ್ ಬರ್ತದೆ ಈಗ ಉಂಟೆ ಅಲ್ಲ ಐಕು ಬಾಣ ಬುದ್ಧ ಉದಯಗಂತ ಇದು ಇಂಚ ಅಂಚೆ ಬಿಡ್ತಾರೆ ಒಂದೊಂದು ಬಿಡು ಅಣಪ್ಪ ಏಟ್ ಈಸಿ ಮಾಡಿ ಬಲ್ಲದಕ್ಕಲೆ ಬಲ್ಲದ ಕೊರ್ಪುರ ಉಂಟು ಬಲ್ಲ ಪಿರ ಕೊರ್ಪೇರ ಪಿರ ದಪ್ಪುಲೆ ನನಂಜಿ ಕೊರ್ಲೆ ഇത് ഇങ്ങനെ അങ്ങനെ അങ്ങനെ ಒಂಜಿ ರೆಡ್ ಮೂಜಿ ಬೊಕ್ಕೊಂಜಿ 4 ಪೆಲಕಾಯಿ ರೆಡ್ ಅಲ್ಪ ಪಟ್ಟರುಂಡು ಇಲ್ಲದಲ್ಪ ಬಕ ರೆಡ್ ನಂಕಿಗೆ ಮೊಲು ದಾದನ ಐಟಮ್ ಮಲ್ಪೊಲ ಇತ್ತು ತೂಕ ದಾದ ಮಲ್ಪೊಲ ಅಂದ್ರೆ ಸೊ ಇನಿ ಆ್ಯನಿವರ್ಸರಿ ಏನಾಗತ್ರ ಒಂಜಿ ಎಲ್ಲೇ ಕೇಕ್ ಕಣಕಬೋದು ಮುಲ್ಕೊಂಡು ಕೇಕ್ ಕಟಿಂಗ್ ಮತ್ತೆ ಬಾರಿ ರೇರ್ ಅಕ್ಲು ಮಲ್ತಿಲ್ನ ಇಜ್ಜರಂದಿದೆ ಮುಟ ಸೊ ಇತ್ತೆ ಪೋಯಿ ಒಂಜಿ ಕೇಕ್ ಅನಕ ಕೇಕ್ ಅಂದ್ರೆ ಮಾತ್ರ ಬಿಸಿ ರೋಡು ಪೋಡಾಪುಂಡು ಬಿಸಿ ರೋಡು ಪೋಯಿ ಇವಾಗ ಬಂದಾಗ ಬಂಟ್ವಾಳ ಮಾರ್ಕೆಟ್ ಬೋದು ಪಿಂಕ್ ನುಂಗೆಲ್ ಮೀನು ಅವಡಿಗೆ ನುಂಗೆಲ್ ಮೀನು ಪದ ಮಾರ್ಕ ಸೊ ಬಂಟ್ವಾಳ ಪೇಂಟ್ ನಿಜ ಒಂದು ಗೊತ್ತಾ ಬಂಟ್ವಾಳ ಮಾರ್ಕೆಟ್ ಬಂಟ್ವಾಳ ಪೇಂಟೆ ರೀಚ್ ಪಿರೋಡ್ ಒಂಚಿ ರಿವರ್ ತೋಜುಂಡು ಮಲ್ತ ಬಂಟ್ವಾಳದ ಅವನಂಗೆ ಪೋನಾಗ ಬಾಣೆಮಂಗ್ಳೂರು ದಲ್ಪ ತಿಕ್ಕೊಂಡು ಅದೇ ರಿವರ್ ತುಂಬ ಐತೆ ಮೀಯರ ಬರೋಂದಿತ್ತ ಇತ್ತೆ ನೀರು ಇತ್ತೆ ಮೀನ್ದ ಕಡಲ್ಡ್ ಬೆಜ್ಜಾಡೋ ಹೋಯ್ ಬಂಟ್ವಾಳದ ಮಾರ್ಕೆಟಿಗೆ ಮೀನಿನ ತೊಂದ್ರೆ ಪೊಯ್ ಬೂವನ ಮಾತ್ರ ಬೇರೆ ಪೊಲಿಯು ಮೀನೇ ನುಂಗೆಲ್ಲ ಸ್ಮೆಲ್ ಹೋವ್ಯಾ ನಂಗೆ ಫುಲ್ ಡ್ರೈ ಉಂಟಾ ಬೆಟ್ಟುಂಡು ಹಾಂ ತುಲ್ಲ ಬೇತವ್ರು ಫುಲ್ ಡ್ರೈ ಇತ್ತಿನ ಮೀನು ಕೆಲವು ಉಂಟು ಅಂಚೆ ಇನ್ನು ಡ್ರೈ ಆಗ್ತೀನಿ ಒಂಥರ ಬೆಟ್ಟು ತೋಜುಂಟು ಅಲ್ಪ ಉಂಟು ನಂಗೆ ಶ್ರೀಯಾ ನಂಗದೇವು ಮಲ್ಲ ಬಡ್ಸ ಏನಿಗೆ ಎಲ್ಲಿ ನಂಗೆ ಮಲ್ಲ ನಂಗೆ പൊടി ಸ್ಮೆಲ್ ಉಂಟದ 100 ಯಾವತ್ತಾ ಹಾಂ ಓ ಬಗು ಅಂದ ತೊರಕೆ ಒಬ್ಬಡಪ್ಪ ತಿಂತ ತೊರಕೆ ಅವು ಖಾಲಿ ಫ್ರೈ ಮಾಡಿ ತಗೊಂಡು ತಿನ್ನೋಲ್ಲ ಉಪ್ಪುಡು ಕಸ
ನೀರು ಮಾಡುದು ನೀರು ಮಾಡಿದ್ರೆ ಬಿಸ ನೀರು ಮಾಡಿದ್ರೆ ಇದು ಮಾಡ್ಬೋದು ಒಂದು 4 ಗಂಟೆ ಮಾಡ್ತೀವಳು ಬೆಚ್ಚ ನೀರು ಮಾಡ್ತಿದ್ದಿಲ್ಲ ಅಂತ ಕೂಡ 2 ಸೆಟ್ ಇರ್ತದೆ ಕುಡ್ಕೊಂಡು ನಿಂತು ಮಾಡೋದು ಅವು ನೀರು ಕೂಡ ಹಾಕಿದ್ವು ಎಣ್ಣೆ ಮಾಡಿದ್ದು ಫ್ರೈ ಮಾಡ್ಬೋದು ಮೊದಲನೇ ಮೀನಿನ ಪುಚ್ಚನೆ ಅಜ್ಜಿ ಮೀನು ತಿಕ್ಕಿರಿ ಮೂರನೇದ ಅವಸ್ಥೆ ಗೊತ್ತುಂಡತ ಸೊ ಮೂರನೇ ಮೀನು ಇರ್ತದೆ ಕೋರಿಲ್ ಇರ್ತದೆ ಅಂತ ಅದೇ ಇರ್ತಾನಪ್ಪ ಒಂಚೂರು ಕೇಕ್ ತೊಗೊಂಡ್ರೆ ಭತ್ತ ಜಸ್ಟ್ ಬೇಕು ಈಗ ದಾದ ಮತ್ತು ಗುಂಡು ಗೊತ್ತಿಸಿ ಪೈ ಕೇಕ್ ದೇತೊಂಡ ಸ್ಟ್ರಾಬೆರಿ ಕೇಕ್ ಆಂಡ್ ನುಂಗೆಲ್ ಮೀನಾಂಡ್ ಈ ಸರ್ತಿ ನನ್ನ ಲಾಸ್ಟ್ ಟೈಮ್ ಲಾಕಿಜ್ಜಿ ಸರಿ ಗಮ್ಮತ್ತುಂಡು ಚಿಕನ್ ಸೊ ನಾನು ಸೀದಾ ಇಲ್ಲ ಪೋಯ್ ಅಲ್ಪ ರೋಡ್ ಆಲ್ರೆಡಿ ಬ್ಲಾಕ್ ಉಪ್ಪಡು ದಾದನ ಫಂಕ್ಷನ್ ಒಂದುಂಡು ರೋಡ್ ಶೋ ಫುಲ್ ಬ್ಲಾಕ್ ಉಪ್ಪಡು ಐನತ್ತು ಬೇಗ ಎತ್ತಗ ಇದನ್ನ ಪಕ್ಕಾಗ ಚೌಲಿ ಹಾಪು 3 ಇಯರ್ಸ್ ದುಂಬುದ ಮದ್ಮ ಅಲ್ಲ ಇಂಚ ಇತ್ತೇರಿ ದುಂಬು ಇತ್ತೆ ಇಂಚ ಒಳ್ಳೆಯದು ನಿಮ್ದು ಬ್ಲ್ಯಾಕ್ ಅಂಡ್ ವೈಟ್ ತುನಾಗ ಇಂಚ ತೋಜುವೇರು ಐದು ಪಕ್ಕ ಅಪ್ಗ್ರೇಡ್ ಆಂಡ್ ಇತ್ತದಲ್ಲ ಇತ್ತೆ ಇಂಚ ಒಳ್ಳೆಯದು ಪತ್ತಾಲೆ Gotta focus on yourself, on your faith, on your dreams, on your mind, on your health, yeah. You gotta work, never tell, keep your head down, find what you love and excel, yeah. Push and pull and repel any hate, go create what you want, feel compelled, yeah. And once you finally get a taste of the race, you'll never look back once you felt that. Don't let somebody take your time and your worth, just focus on yourself first. Don't let somebody take your time and your worth. So ಇನ್ನತ್ರ ಎಡ್ಡೆ ಸೆಲ್ಫಿ ವಿಡಿಯೋಡು ಮಧ್ಯಾಹ್ನದ ವನಸು ಸುಕ್ಕ ಸೇಮೆ ಕೋರಿ ಗ್ರೇವಿ ಈ ಮೆತ್ತೆ ಮುನ್ನಪ್ಪನ ವನಸ್ಸ ಒಂದೊಂದು ಬರೀ ಬಂಗಾಡು ಆಮೇಲೆ ತೋರ್ಜಿನತ್ತ ಐತೆ ಎಫೆಕ್ಟ್ ನಿಮ್ಮ ಮುನ್ನಪ್ಪೆ ಸೊ ನನ್ನ ಮಾಮಿಲ್ಲದ 4 ಪೆಲಗ ಹಿಡಿಕುದು ಎಂದು ನಾನು ದಾದ ಮಾತು ನನ್ನ ಪೆಲಗ ಇದ್ದಾನೆ ನಾನು ಹಿಡಿದಿನ ಮೋಲ್ ಡ್ಯಾನ್ಸ್ ಮುನ್ನಂಚ ಡ್ಯಾನ್ಸ್ ಮಾಡ್ತಾ ನಿಂತೀನಿ ಸೊ ಐತೆ ಫುಲ್ ಬರ್ಸ ಬರ್ಪಿನಡು ಉಂಡು ನಾನೊಂಜಿ ಪಿದರಡೋಡ ತೂಪಿನಿ ಇಲ್ಲಾಗ ಪೋನಗ ಪಿಂಕು ಪಾರ್ಸೆಲ್ ಮಾಮಿನ ಕುಕ್ಕು ತಲ್ಲಿ ಯಾವ್ಯಾವ ಅಲವೇನೆ ನಿಂಗೆ ನೋಡ್ಬೇಕಾ ಯಾವ್ಯಾವ ಮುಲ್ಪ ಗಮ್ಮತ್ ಮಧ್ಯಾಹ್ನ ಮನಸ್ಸು ಮಾತಾಂಡು ಸೇಮೆ ದಡ್ಡೆ ಕೋರಿ ಸುಕ್ಕ ಪಕ್ಕ ಕೋರಿ ಗ್ರೇವಿ ಸೊ ನನ್ನ ಇಲ್ಲ ಪಿದಾಡೊಂದಿಲ್ಲ ಬಟ್ಸ ದೇಪಣ್ಣ ಪಪ್ಪ ಕಾರ್ ಕೊಡ್ತಾರೆ ಕಾರ್ಡ್ ಬೈ ಸೊ ಇನ್ನಿತ್ತ ವಿಡಿಯೋ ನೀಡಾಗ ಏನ್ ಮಲ್ತೊಂದಿಲ್ಲ ಏರ್ ಮತ್ತ ಸಬ್ಸ್ಕ್ರೈಬ್ ಆತಜಾರು ಸಬ್ಸ್ಕ್ರೈಬ್ ಅಂಚರ ಬೆಲ್ ಬಟನ್ ಪ್ರೆಸ್ ಮಾಡ್ಲೆ ಸೊ ನೆಕ್ಸ್ಟ್ ವಿಡಿಯೋ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬೈ ಬೈ ಸಿ ಯಾ.